ಪಂಚಮಿ. ಇನಿ ನಾಗರ ಪಂಚಮಿ ಆನ್ ದೇವಸ್ಥಾನ ಪೋಂದುಲ್ಲೆ. ತರೆಕ್ ಪೂರ ಮೀದ್ ಗಂಟೆ ಪತ್ತಾಂಡ್ ಅಂಚ ದೇವಸ್ಥಾನ ಪೇರ್ ಮೈಪೆರುಂಡು ಐಕ್ ದೇವಸ್ಥಾನ ಪೋಂದುಲ್ಲೆ. ನಿಕ್ಲೆನಲ್ಲೇ ತೋಪೆ ಬಲೆ. ಹಾಯ್ ಹಾಯ್ ಮನ್ಪು ನಾಳೆಗೆ ವ್ಲಾಗ್ ಬರ್ರೆ ಇಷ್ಟ ಇಕ್ ಕಾಮಿಡಿ ಪೀಸ್. ಎಂಕಲ್ ದೇವಸ್ಥಾನ ಪೋನಾಗ ಏರ್ಲೆಜ್ಜಂಡ್ ಜನ ದಾದ ಪಂಡ ಒರತ ಪೇರ್ ಮೈತ್ ದಾದಿತ್ತಂಡು ಬೊಕ್ಕೊಂಚೂರು ಲೇಟ್ ಪೇರ್ ಮೈ ಪೆರಿತೀನಿ. ಎಂಕ್ಲ ಪೇರ್ ಪೂರ ಕೊರ್ದು I ಬೊಕ್ಕ ನಾಗಗ್ ಪೂರ ಕೈ ಮುಗಿದು I ಬೊಕ್ಕ ಎಂಕಲು ದೇವಸ್ಥಾನದ ಪೋಯ. ಜನ ಏರ್ಲೆಜ್ಜಂಡ್ ಎಂಕ್ಲು ಎತ್ತೀನಿ. ನಿಖಿಲ್ ಅಲ್ಪ ಪೂರ ನಾಗರ ಪಂಚಮಿ ಎಂಚಾಂಡ್ ಪಂಡದ ಎಂಕ್ ಕಮೆಂಟ್ ಮನ್ಪುಲೆ. ಇಂದು ಎಂಕ್ಲ ರಾಯದ ಮಹಾಲಿಂಗೇಶ್ವರ ದೇವಸ್ಥಾನ. ಇಂದು ಎಂಕ್ಲ ಟೆಂಪಲ್. ಓಂ ನಮಃ ಶಿವಾಯ, ಓಂ ನಮಃ ಶಿವಾಯ. ಓ ಯಾನ್ ಒಂಜಿ ಪೇಟುನು ಮಾತೆರೆಗ್ಲ ಎಡ್ಡೆ ಮನ್ಪುಲೆ ದೇವರೇ, ಸ್ವಾಮಿ ದೇವರೇ. ನನ್ನ ಧ್ಯಾನ ಅಂಚೆನೆ. ಬರ್ಸ ಬರ್ಪುನ. ಹಾಯ್ ಮನ್ಪ್ಲಿ. ಗುಡ್ ಈವ್ನಿಂಗ್ ಗಾಯ್ಸ್. ಯಾನಿತ್ತೆ ಮಂಜಲ್ ದೇರೆದ ಅಡ್ಡೆ ಮನ್ಪೆರೆ ಇರೆ ಕೊನೆಯರ ಬೈದೆ. ಎಂಕ್ಲು ಬೈಯಗ್ ಮನ್ಪುನಿ ಅಪ್ಪಲ ನಾಗರ ಪಂಚಮಿ. ನಾಗರ ಪಂಚಮಿದ ಬೈಯಗ್ ಮನ್ಪುನಿ ಅಂಚೈತೆ ಇರೆ ಕೊನೋಡತ್ತ ಬೊಕ್ಕ ಅಡ್ಡೆ ಮನ್ಪುಕ. ಒಂತೆ ಇರೆ ತಿಕ್ಕಂಡು ಎಂಕ್. ನನ ಮುಲ್ಪ ಇಜ್ಜ ತೀರೆ. ನನ ಒಂಜಿ ನಾಲಿರೆ ಬೋಡಿ ಇತ್ತಂಡೆ ಮುಲ್ಪ ಕೊಂದಪ್ಪೆ. ಈ ತೀರೆ ತಿಕ್ಕುಂಡು ಇತ್ತೆ ಯಾವ ಈ ತೀರೆ ಎಂಕ್ ಎಲ್ಲೆಲ್ಲಿ ಉಂಡು ಮುಲ್ಪ ಇಜ್ಜಿ ಎಡ್ಡೆನ್ನ ಇರೆ. ಮೂಲಿತ್ತೆ ಮಂಜಲ್ ಇರದ ಗಟ್ಟಿ ಮನ್ಪೆರೆ ಹಿಟ್ಟು ಪೂರ ರೆಡಿ ಮಲ್ತು ದೀತೆ. I ಬೊಕ್ಕ ಬೆಲ್ಲ ತಾರಾಯ್ದ ಪೂರ ರೆಡಿ ಮಲ್ತು ದೀತೆ. ನೆಕ್ಸ್ಟ್ ಮೂಲು ಮಂಜಲ್ದ ಇರೆಕ್ ತೆಳು ಮಲ್ತದು ಹಿಟ್ಟಿನ ಪೂಜೊಡು. ನೆಕ್ಸ್ಟ್ ಮಿಕ್ಸ್ ಮಲ್ತಿನ ಬೆಲ್ಲ ತಾರಾಯಿನ್ ಮೂಲು ಹಿಟ್ಟುದ ಮಧ್ಯ ಪಾಡ್ದ್ I ಬೊಕ್ಕ ಮಡಿಚಿದ್ ಬೇಯರ ದೀಪುನಿ. ಇಂದು ಮಾತೆರೆಗ್ಲ ಗೊತ್ತುಂಡು ನಿಕ್ಲೆಗ್. ಒಂಜೊಂಜಿ ತಿಕ್ಕುಡು ಒಂಜೊಂಜಿ ರೀತಿ ಮನ್ಪುವೆರ್. ಎಂಕ್ಲು ಇಂಚ ಮಲ್ಪ. ಎಂಕ್ಲ ಬೆಲ್ಲ ತಾರಾಯಿ I ಬೊಕ್ಕ ಬಜ್ಜಿಲು I ಬೊಕ್ಕ ಏಲಕ್ಕಿ ಪೂರ ಮಿಕ್ಸ್ ಮಲ್ತದ್ ಪಾಡ್ವ. ನಮ್ಮ ತುಳುನಾಡು ನಾಗರ ಪಂಚಮಿಗ್ ಮಾತೆರ್ಲ ನೆನ್ ಮಲ್ಪುವೆರ್ ಹೆಚ್ಚಾದ್. ನೆತ್ತ ಪರಿಮಳ I ಬೊಕ್ಕ ಟೇಸ್ಟ್ ಮಸ್ತ್ ಸೋಕಿಪ್ಪುಂಡು. ಎಂಕಂತ ಮಸ್ತ್ ಇಷ್ಟ. ಏರೆಗ್ ಪೂರ ಇಷ್ಟ ಪಂದ್ ಎಂಕ್ ಕಮೆಂಟ್ ಮನ್ಪುಲೆ. ನೆನ್ನ ಮಡಿಚಿದ ದೀನಗಲ ಅಂಚನೆ ಒಂಜೊಂಜಿ ದಿಕ್ಕುಡು ಒಂಜೊಂಜಿ ರೀತಿಡ್ ಮಡಿಚಿಡ್ ದೀಪೆರ್. ಎಂಕ್ಲ ಸುರುಳಿ ಸುರುಳಿ ಮಲ್ತ್ ಆಯಿ ಬೊಕ್ಕ ನೆನ್ನೆ ತೊಂದರ್ದ ಕರಟ್ ಬೇಯರೆ ದೀಪುನು. ಇತ್ತೆ ಮೂಲು ಯಾನ್ ತೊಂದರ್ದ ಕರಟ್ ಫುಲ್ ದೀತೆ. ಎಂಕ್ಲ ಮೂಲು ಮಂಜಲ್ ದೆರೆತ ಗಟ್ಟಿ ರೆಡಿ ಆಂಡ್. ಐಕ್ ಒಂಚೂರು ತುಪ್ಪ ಪಾಡ್ದ್ ತಿಂದುಂಡ ಮಸ್ತ್ ಸೋಕಾಪುಂಡು. ನಾಗರ ಪಂಚಮಿದ ನೆಕ್ಸ್ಟ್ ಡೇ ಎಂಕಲ್ನಲ್ಪ ಬನಕ್ ಪೇರ್ ಮೈಪೆರೆ ಇತ್ತುಂಡು. ದಾದ ಪಂಡ ನಾಗರ ಪಂಚಮಿಗ್ ಮಸ್ತ್ ಬ್ಯುಸಿ ಇಪ್ಪುವೆರತ ಭಟ್ರನಕ್ಲು. ಅಂಚ ನಾಗರ ಪಂಚಮಿದ ನೆಕ್ಸ್ಟ್ ಡೇ ಮುಲ್ಪ ಪೇರ್ ಮೈಪೆರೆ ಇತ್ತಿನಿ. ತಂಬಿಲ ದಾಲ ಇಜ್ಜಂಡ್, ಖಾಲಿ ಪೇರ್ ಮೈಪೆರೆ ಮಾತ್ರ. ಬೊಕ್ಕ ಜನಲ ಇಜ್ಜಂಡ್. ಎಂಕಲ್ನಲ್ಪ ಅಂಚನೆ ಜನ ಮಸ್ತ್ ಇಜ್ಜಿ. ನರ್ಮದೇ ಸಿಂಧು ಕಾವೇರಿ ಹರಿ ಕೃಷ್ಣ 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 ಕಲಿಯುಗೆ ಕಂಬೋದಿಗೆ ಶುಭಕೃತನಾಮ ಸಂವತ್ಸರೆ ಅಸ್ಮದಾಜೀವನಮತ್ಮಕಶ್ರೀಂ ಸಂಕರ್ಷಣಸತಿ ವಾಸುಕಿ ಮಹಾನಾಗಪತಿ ದತ್ತಂ ದತ್ತಂ ಅಸ್ಯ ಯಜಮಾನಸ್ಯ ಸೇವೆ ಜನ್ಮನಕ್ಷತ್ರಮರಾಶೋದಯಸ್ಯ ವನಕಾವಧೀಯಸ್ಯ ಸಹಕುಟುಂಬಸ್ಯ ಕ್ಷೇಮಸ್ಥೈರ್ಯಮಂಗಲಪ್ರಾಪ್ತ್ಯರ್ಥಂ ಯಜಮಾನಸ್ಯ ಜನ್ಮನಕ್ಷತ್ರರಾಶೋದಯಸ್ಯಾಂ ಸ್ಥಿತಾದಿ ಸಮಸ್ತ ರೋಗ ಉಪದ್ರವ ನಿವಾರಣಾರ್ಥಂ ಉತ್ತಮ ಆಯುರಾರೋಗ್ಯ ಆರೋಗ್ಯಪೂರ್ಣ ಸಿದ್ಧ್ಯರ್ಥಂ ಉದ್ಯೋಗ ಕ್ಷೇತ್ರ ವ್ಯವಹಾರ ಪೂರ್ಣ ಪ್ರಗತಿ ಸಾಧ್ಯರ್ಥಂ ಉತ್ತಮ ಸಂಪತ್ ಪ್ರಾಪ್ತ್ಯರ್ಥಂ ಭಗತೆ ಕಾಮರಮಣೆ ಮಹಾಬಲ ಸ್ವಾಹ ತ್ವಂ ಪರಮಾತ್ಮನೇವ ಧ್ವಂತೋ ಸಮರ್ಪಯಾಮಿ ಧ್ಯಾಯಾಮಿ ಸಮರ್ಪಯಾಮಿ ಗಂಧಮರ್ಪಯಾಮಿ ಅಕ್ಷತಮರ್ಪಯಾಮಿ ತತಃ ಕ್ಷೀರಸ್ನಾನಾಖ್ಯಂ ಕರ್ಮಣಿಷ್ಯೆ. ನಾನು ಪೋತೆ ಬೊಕ್ಕ ಅತ್ತಿಗೆ ಮುರಾನಿ ಬತ್ತೀರ ದಯಕೋತಿಚ್ಚು. ಮುಗಿದು ಸೋಪಂಡು ಕಂಡ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. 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 ಓಂ ಆಪ್ಯಾಯಸ್ವ ಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಓಂ ಆಪ್ಯಾಯಸ್ವ ಸಮೇ ಭವಾಮಾಯಸ್ವ ಸಂಗತೆ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಕ್ಷೀರಸ್ನಾನಂ ಸಮರ್ಪಯಾಮಿ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಓಂ ಆಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಓಂ ಆಪ್ಯಾಯಸ್ವ ಸಮೇ ಏತದೇ ವಿಶ್ವತಸ್ವ ವೃಷ್ಟಿಂ ಭವಾಮಾಯಸ್ವ ಸಂಗತೆ. ಕ್ಷೀರಸ್ನಾನಂ ಸಮರ್ಪಯಾಮಿ. ಕ್ಷೀರಸ್ನಾಂತರ ಶುದ್ಧೋದಕಸ್ನಾನ ಚ ಕರಿಷ್ಯೆ. यो वः शिवरोरहस्तस्य वाजदेहः उषधीरिव मातरः आपो आजनया। ಎಕ್ಸಾಮ್ 2 3 ಗಂಟೆ ಒಂದು ವಾರ ಇಂದನೇ ಎಕ್ಸಾಮ್ ಇತ್ತು, ಪೂರ ಕಪ್ಪು. ತಲೆಬೇನೆ. ಇದು ಷಷ್ಠಿ ದಿವಸ ವಿಶೇಷವಾದ ನಮ್ಮ ಮಾತುಗಳು ಸೇರೊಂದು ಆ ನಾಗದೇವರಿಗೆ ವಿಶೇಷವಾದ ಆ ಕ್ಷೀರಾಭಿಷೇಕ, ಆ ಬೊಂಡದ ಅಭಿಷೇಕ ಅರ್ಪಣೆ ಮತ್ತು ಅರ್ಪಣೆ ಪುಣ್ಯ ಆ ಚಿಂತ್ಯ ಸೇರಿದ ಆ ಪುಣ್ಯ ಫಲದ್ದಾರ ನಮ್ಮ ಸಹಗುಣ ಮಾತ್ರ ಇಲ್ಲ. ಆರೋಗ್ಯವಾದ ದೀರ್ಘಾಯುಷ್ಯ, ಮನಸ್ಸಿಗೆ ಶಾಂತಿ, ಇಷ್ಟಾತನ ಸಗುಣ ಐಕ್ಯಮತಿನ ಅನುಗ್ರಹ ಮತ್ತಿದೆ. ಮತ್ತು ವ್ಯವಹಾರಗಳು, ಉದ್ಯೋಗಗಳು ಮಾತ್ರ ಉತ್ತಮ ಪ್ರಗತಿ, ಉತ್ತಮ ಸಂಪತ್ತು, ಲಕ್ಷ್ಮೀ ಪ್ರಾಪ್ತಿ ಅನುಗ್ರಹಗಳು. ಅಂದರೆ ಜೋಗಲಿ ಮಾತ್ರ ಸದ್ವಿದ್ಯಾ, ಸದ್ಬುದ್ಧಿ, ಮೇಧಾಶಕ್ತಿ, ಜ್ಞಾನ ಸಂಪತ್ತಿನ ಅಂಚಿನ ಉಜ್ವಲ ಭವಿಷ್ಯನ ಅನುಗ್ರಹ ಅದು ಎಣ್ಣಿನ ಮನಸ್ಸು ಇಷ್ಟಾತುಳ್ಳುಂಡ അതിന് ಪೂರ್ಣ ಅನುಗ್ರಹವನ್ನು ಕೂಡ ಬಂದು ನಾಗದೇವರ ಪ್ರಾರ್ಥನೆ. ನಾಗದೇವರ ಪಾದಾರಂಭಕ್ಕೆ ಗೋವಿಂದ ಗೋವಿಂದ. ಯಾನಿ ಕಾಂಜ ಪಾಪಾನಿ ಜನ್ಮಾಂತರಹಿತಾನಿ ಚ ತಾನಿ ತಾನಿ ನಶ್ಯಂತಿ ದುರಕ್ಷರದೇವರಿ. ಗುಡ್ ಈವ್ನಿಂಗ್ ಗಾಯ್ಸ್. ಬರ್ಸ ಬಾರೊಂದುಂಡು ಬಯ್ಯಗ್. ಬಯ್ಯಗ್ ಯಾನ್ ಬೆಂದರ್ ಸೂಪ್ ಆಡ್ದೆ. ಇಂಕ್ಲೆ ಪೂರ ಬೆಂದರ್ಗ್ ಸೂಪ್ ಆಡ್ನಿ. ಇಂಕ್ಲೆ ಪೂರ ಸೋಲಾರ್ ಉಂಡತ. ಹಳ್ಳಿದಾಕಲ್ ಪೂರ ಇಂಚನೆತ. ಅಂಚನೆ ಇನ್ನಿತ ಬ್ಲಾಗ್ ಎಂಡ್ ಮನ್ಪೆ. ನಾನೊಂಜಿ ವಿಡಿಯೋದೊಟ್ಟಿಗೆ ದಿಕ್ಕು ಆತ್ನೆಟ. Take care, bye.